ಹೇ ಗೈಸ್ ನಮಸ್ತೆ ಮಾತೆಂಚಲರು ಸೌಖ್ಯತ ಸೊ ಮಾತೆರೆಗ್ಲ ಪುಲ್ಯಕಾಣದ ಸೊಲ್ಮೆಲು ಅಂಚನೆ ಇನಿ ನವರಾತ್ರಿದ 7ನೇ ದಿನ ಇನಿತ ದೇವಿನ ಪುದರ್ ದಾದಂದು ಪನ್ನಗ ಕಾಳರಾತ್ರಿ ನಮ್ಮ ಕಾಳಿ ಮಾತಾ ಅಂದ್ಲ ಪನ್ಪ ಓಕೆ ಸೊ ಇನಿತ ದಿನ ಮೆರೆಗು ದೀಪನಂಚಿನ ಆಫರ್ ದಾದಂದು ಪನ್ನಗ ಬೆಲ್ಲ ಜಾಗರಿಂದ ಪನ್ಪೇರು ಇಂಗ್ಲಿಷ್ ಇಡು ಸೊ ಉಂದೇತ ಬೆನಿಫಿಟ್ ದಾದಂದು ಪನ್ನಗ ಹೆಚ್ಚಿನಕ್ಲಿಗೆ ಫಿಯರ್ನೆಸ್ ನರ್ವಸ್ನೆಸ್ ಪುರೋಪುಂಡು ಈ ಒಂದು ಫಿಯರ್ ಕೆಲದಕ್ಲಿ ಸ್ಟೇಜ್ ಫಿಯರ್ ಪುಣು ಕೆಲದಕ್ಲಿಗೆ ಬಾಕಿದ ಕಡ ಪಾತೆನಗ ಪೋಡಿಗೆ ಪುಣು ಕೆಲದಕ್ಲಿಗೆ ಒಂದು ಇಂಟರ್ವ್ಯೂ ಅಟೆಂಡ್ ಆನಗ ಪೋಡಿಗೆ ಆಂಗ್ಸೈಟಿ ಫಿಯರ್ ಇಂಚ ಪುರ ಇತ್ತನಾಡ ಒಂದು ನಿವಾರಣೆ ಆಪುನು ಅಂಚೆನೆ ಒಂಜಿ ನಿಕ್ಲೆಗ್ ಏರಾಣಲ್ ಒಂಜಿ ಶತ್ರು ಬಾಧೆ ಇತ್ತನಾಡ ಆ ಶತ್ರು ಬಾಧೆಲ ಒಂದೆಟ್ಟು ಈ ನಿವಾರಣೆ ಆಪುನು ಬಯ್ಯದ ಪೊಡ್ತು ನಿಕ್ಲೆಗ್ ಒಂಜಿ ಬೆಲ್ಲದ ಒಂಜಿ ಆಫರ್ನ ಕಾಳಿ ಮಾತಾಗ ದೀವಲಿ ಅಂಚೆನೆ ಐತ ಒಂಜಿ ಶ್ಲೋಕಲ ಯಾನು ಪಂತೇನ ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದೇನ ಆ ಶ್ಲೋಕನ ನಿಕ್ಲು ಉಚ್ಚಾರಣೆ ಮಂತದ ಪನೊಲಿ ಓಕೆ ಸೊ ಇನಿತದ ದಿನ ಧರಿಸಿನ ವಸ್ತ್ರ ಓ ಕಲರ್ ಅಂದ ಪನ್ನಗ ಆರೆಂಜ್ ತುಲಿಯಾನ್ ಬ್ಯೂಟಿಫುಲ್ ಸಾರಿ ಇದ್ರು ನಿಕ್ಲ ಎದುರು ಕುಂತದೇನ ಅಂಚೆನೆ ಒಂದೇ ಕೊಂಜಿ ಪೊರ್ಲ ಗಂಟದ ಒಂಜಿ ಬ್ಲೌಸ್ ಆಲ್ರೆಡಿ ಪೊಲ್ಲದೇನು ಈ ಸಾರಿ ದೆತ್ತೊಂದು ಸಾಧಾರಣ ಒಂಜಿ 5 ತಿಂಗಳಾಂಡು ಬ್ಯೂಟಿಫುಲ್ ಸಾರಿ ಒಲ್ಪದ ಎತ್ತೊಂದಿನಿಂದ ಪನ್ನಗ ಆನ್ಲೈನ್ ಮೀಶೋಡು ಎಫೋರ್ಡೆಬಲ್ ಪ್ರೈಸ್ ತಿಕ್ಕದಿನ ಎಂಕ್ ನಿಕ್ಲೆಗೆ ನಂಬರ್ ಆಪುಜಿ ಆತ್ ಕಮ್ಮಿ ರೇಟ್ಗೆ ಎಂಕ್ ಈ ತೆಡ್ಡೆ ಗ್ರ್ಯಾಂಡ್ ಸಾರಿ ತಿಕ್ಕದನು ಸಪೋಸ್ ಏರೆಗಾಡಲ ಈ ಸಾರಿದ ಒಂಜಿ ಲಿಂಕ್ ಬೋಡಿತ್ತನಾಡ ಎಂಕ್ ಇನ್ಸ್ಟಾಗ್ರಾಮ್ ಬತ್ತ ಮೆಸೇಜ್ ಪಾಡೋಲಿ ಎನ್ನ ನಾಟ್ ಓನ್ಲಿ ಸಾರಿ ಡ್ರೆಸ್ ಕಲೆಕ್ಷನ್ಸ್ ಮಾತಲ ನಿಕ್ಲಿಗೆ ಆ ಒಂಜಿ ಲಿಂಕ್ ತಿಕ್ಕೊಂಡು ಏರೆಗಾಡಲ ಬೋಡಿತ್ತನಾಡ ಈ ಸಾರಿ ಬೋಡಿತ್ತನಾಡ ಅತ್ತ ನಾನು ಯಾನ್ ಪಾಡ್ನ ಮುರಣಿ ಬ್ಲಾಕ್ ಡ್ರೆಸ್ ದಲ ಲಿಂಕ್ ಏನೊಂದಿತ್ತೇರು ಮೊಕ್ಕಲು ಪೂರ ಎಂಕ್ ಇನ್ಸ್ಟಾಗ್ರಾಮ್ DM ಅನ್ಪೊಲಿ ನಿಕ್ಲಿಗೆ ಎನ್ನ ಮಾತ ಡ್ರೆಸ್ ಕಲೆಕ್ಷನ್ಸ್ ಸಾರಿ ಕಲೆಕ್ಷನ್ಸ್ ದ ಲಿಂಕ್ ನಾನು ಆನ್ಲೈನ್ ಪರ್ಚೇಸ್ ಮಂತಿನ ನಿಕ್ಲೆಗ್ ಕೊರ್ಪೆ ಓಕೆತಾ ಎಸ್ ಅಂಚನೆ ಒಂಜಿ ಕಾಡೆದ ದಿನ ಒಂಜಿ ಬ್ಯೂಟಿಫುಲ್ ಆಯ್ನ ಒಂಜಿ ಫೀಡ್ಬ್ಯಾಕ್ ಬತ್ತದಿತ್ತು ನನ್ನ ಕ್ಲೈಂಟ್ನ ಆರು ಆಲ್ರೆಡಿ ಅಂಡ್ ಒಂಜಿ ಫಸ್ಟ್ ಎಲ್ಲ ದೆತ್ತೊಂದಿರ ಅರೆಗೆಡ್ಡೆ ರಿಸಲ್ಟ್ ಲ ಬೈದನು ಕೋಡೆದ ದಿನ ಆರ್ನ ಮಗಳಿಗೆ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡು ದೆತ್ತೊಂದಿತ್ತೇರು ವಿದಿನ 3 ಗಂಟೆದಲ್ಲ ಅದ್ಭುತ ರೀತಿ ಒಂಜಿ ರಿಸಲ್ಟ್ ಬೈದನು ತೂಲೆ ಮೂಲ್ಯಾನು ಸ್ಕ್ರೀನ್ ಶಾಟ್ ಪಾಡ್ವೆ ಅಂಚನೆ ನಾನು ಯೂಟ್ಯೂಬ್ ದ ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದೇನು ಇನ್ಸ್ಟಾಗ್ರಾಮ್ ದ ಸ್ಟೋರಿ ಪಾಡ್ದೆ ವಿಷಯದ ಅದನ್ನು ಪನ್ನಗ ಅರ್ನ ಮಗಳಿಗೆ ಪೀರಿಯಡ್ಸ್ ಇರ್ರೆಗ್ಯುಲರ್ ಅವನಿತ್ತನು ಒಂದು ಸಾಧಾರಣ ಜನಕ್ಕೆ ಇತ್ತದ ಯಂಗ್ಸ್ಟರ್ ಎಲ್ಲಿಲ್ಲೇ ಪ್ರಾಯದ ಪೊಣ್ಣುಲೆಗ್ ಪೀರಿಯಡ್ಸ್ ಇರ್ರೆಗ್ಯುಲರ್ ಆಪುಂಡು ಕರೆಕ್ಟ್ ಟೈಮ್ಗೆ ಆಪುಜಿ ಕೆಲದಕ್ಲೆ ಫ್ಯಾಟ್ ಇತ್ತು ನನ್ನ ಹಾರ್ಮೋನ್ಸ್ ಇತ್ತು ಜಾಸ್ತಿ ಇತ್ತು ನಾನು ಪೂರ ಪೀರಿಯಡ್ಸ್ ದ ಏರುಪೇರು ಅವನಪ್ಪುನು ಎಪೇಪ ಅವನಪ್ಪುನು ಕೆಲದಕ್ಲೆ 3 ತಿಂಗಳು 4 ತಿಂಗಳು ಇಂಚ ಪುರ ಅವನಿಪ್ಪುನು ಸೊ ಈ ಒಂಜಿ ಎನ್ನೊಂಜಿ ಕ್ಲೈಂಟ್ ನ ಮಗಲೆಗ್ ಲಂಚಿನೆ ಪೀರಿಯಡ್ಸ್ ಏಪೇಪ ಅವನಿತ್ತನ್ಗೆ ಸೊ ಕಾಡೆದ ಕೇವಲ ಯಾನ್ ಕೊರ್ದು ಒಂಜಿ 3 ಗಂಟೆದಲ್ಲ ಅರ್ನೊಂಜಿ ಆಡಿ ಮೆಸೇಜ್ ಮಂತೀರ್ ಬಕ್ಕೊಂಜಿ ಯಾನ್ ರೈಟಿಂಗ್ ಬರೆದು ಕೊರ್ಲೆ ಮ್ಯಾಮ್ ಒಂದು ಪನ್ನೆಕ್ ಪಾಪ ರೈಟಿಂಗ್ ಇಲ್ಲ ಇನಿ ಬರೆದು ಕೊರಿಯರು ಅದ್ಭುತ ಆಯ್ನಂಚಿನ ರಿಸಲ್ಟ್ ಪಂಡ ಕೇವಲ ಆ ಪೊಣ್ಣು ಮೀದು ಬತ್ತದು ಬೊಲ್ಪತ್ತದು ಕೇವಲ ಒಂಜಿ ಚಾಂಟಿಂಗ್ ಅಲ್ಲಿಗೆ ಐತೊಂಜಿ ರಿಸಲ್ಟ್ ಬೈದನು ಅಲ್ಲಿಗೆ ಪೀರಿಯಡ್ಸ್ ಲಾಂಡ್ಗೆ ಒಂಚೂರು ಸ್ಟೇನ್ ತೋಜದು ಬತ್ತನ್ಗೆ ಒಂದು ನೆತ್ತ ಯೂನಿವರ್ಸ್ ದ ನಿತ್ತು ದೀನಂಚಿನ ಟ್ರಸ್ಟ್ ಬಿಲೀವ್ ಒಂದು ಅದ್ಭುತ ಟೈಪ್ ಒಂಜಿ ವರ್ಕ್ ಆತಂಡು ದಾಗ್ ಎನ್ನೊಂಜಿ ಕ್ಲೈಂಟ್ಸ್ ನಕ್ಲ ಫೀಡ್ಬ್ಯಾಕ್ ಕೇರ್ನು ಪಂಡಗ ಎತೋ ಜನ ಕ್ಲೈಂಟ್ಸ್ ನಕ್ಲು ಒಂಜಿ ಪುಸ್ತಕದ ಬದನೆಕಾಯಿಲಕ ಖಾಲಿ ಓದುವರು ಮಾತ್ರ ನೆಟ್ ಮೇನ್ ಪಂಡ ಮೆಡಿಟೇಷನ್ ಕುಲ್ಲೆರಪುಂಡು ಯೂಶಲೈಸ್ ಮನ್ಪೆರಪುಂಡು ಇಂಟೆನ್ಷನ್ ಸೆಟ್ ಮನ್ಪೆರಪುಂಡು ಅಪ್ಪಗ 100% ವರ್ಕ್ ಆಪುಡು ದಾಗ್ ಈ ಪಾತೆರ ಪನ್ಪೆ ಅಂದ ಪನ್ನಗ ಲಾಸ್ಟ್ ವೀಕ್ ಒಂಜಿ ಪೊಂಜು ಮ್ಯಾಮ್ ಯಾನೊಂಜಿ 21 ಡೇಸ್ ಆನ್ ಇಂಕ್ ನನ್ನಲ ರಿಸಲ್ಟ್ ಬೈಜಿಂದು ಫಸ್ಟ್ ಆಫ್ ಆಲ್ ಪನ್ಪಿನಿ ನಿಕ್ಲು ಆ ವಿಷಯದ ಬಗ್ಗೆ ದೆತ್ತೊಂದು ಪರು ಆ ಒಂಜಿ ವಿಷಯ ಇಂಟೆನ್ಷನ್ ಸೆಟ್ ಮನ್ಪೆರಪುನು ಮೆಡಿಟೇಷನ್ ಕುಲ್ಲೆರಪುನು ಯೂಶಲೈಸ್ ಮನ್ಪೆರಪುನು ಅಪಗ ನಿಕ್ಲಿಗೆ ರಿಸಲ್ಟ್ ಅದ್ಭುತ ಟೈಪ್ ವರ್ಕ್ ಆಪುಂಡು ಬೊಕ್ಕ ಶಾಲೆಡ್ ಟೀಚರ್ ನಕುಲ್ಲ ನಿಕುಲು ಪನ್ಪುನೆ ಕೇಂದುಪ್ಪರು ಬರೆದು ಕಲಿಯರಿ ಮಕ್ಕಳೇ ಪನ್ಪೆರು ದಾಯಗಂದು ಪನಗ ಬಾಯಡ್ ಪಂಡದ ಬರೆಯೊಂದಿತ್ತು ನಾಡ ಈಮಿಟ್ ಹ್ಯಾಂಡ್ ರೈಟಿಂಗ್ ಲ ಎಡ್ಡೆ ಆಪುನು ಅಂಚೆ ನಕುಲು ಬಾಯಡ್ ಪನೊಂದು ಇತ್ತು ನಾಡ ಅವು ಒಂಜಿ ಕರೆಕ್ಟ್ ಅದು ಅರ್ಥ ಲಾಪುನ್ ಪಂಡದ ಉದ್ದೇಶ ಟೀಚರ್ ನಕುಲ ಸೊ ಅವೇ ಟೈಪ್ ಇತ್ತೆ ಒಂಜಿ ಬಕ್ಕೊಂಜಿ ಉದಾಹರಣೆ ಕೊಪ್ಪೆ 40 ಜನ ಸ್ಟೂಡೆಂಟ್ಸ್ ನಕ್ಲುಪ್ಪೇರು ಟೀಚರ್ ಕಲ್ಪವನ ಮೆಥಡ್ ಒಂಜಿ ಏಲಕ ಒಪ್ಪುನು ಕೆಲದ ಜೋಕುಲು ಫಸ್ಟ್ ರ್ಯಾಂಕ್ ಅಪ್ಪ ಕೆಲದ ಜೋಕುಲು ಫಸ್ಟ್ ಕ್ಲಾಸ್ A ಗ್ರೇಡ್ ಬತ್ತದ ಪಾಸ್ ಅಪ್ಪ ಕೆಲದ ಜೋಕುಲು ಡುಮ್ಕಿ ಅಪ್ಪ ಇತ್ತೆ ನಿಕುಲು ಏರೇನ್ ಬ್ಲೇಮ್ ಅನ್ಪೋರ ಟೀಚರ್ ಏನ್ ಬ್ಲೇಮ್ ಅನ್ಪೋರ ಜೋಕ್ಲೇನ್ ಬ್ಲೇಮ್ ಅನ್ಪೋರ ಅವೇ ಟೈಪ್ ಕಲ್ಪವನ ಮೆಥಡ್ ಮಾತೆರೆಗ್ಲು ಒಂಜಿ ಏಲಕ ಒಪ್ಪುಂಡು ಅವೇನು ಶ್ರದ್ಧಾನುಭಕ್ತಿಡು ಎಡ್ಡೆ ಒಂಜಿ ಪಾಸಿಟಿವ್ ಆದ ಟ್ರಸ್ಟ್ ದಿದು ಮಂತ್ ನನ್ನ ರಿಸಲ್ಟ್ ಅಂತೂ ಅತ್ಯದ್ಭುತ ಸೊ ಎಂಕಾರ್ನ ಒಂಜಿ ಆ ಒಂಜಿ ಫೀಡ್ಬ್ಯಾಕ್ ಮಸ್ತ್ ಖುಷಿ ಅಂಡ್ ಮಗಲಿಗೊಂಜಿ ರಿಸಲ್ಟ್ ಬತ್ತಿನದು ಪಾಪ ಆರ್ಲೊಂಜಿ ಆಡಿ ಮೆಸೇಜ್ ಮಂತೀರು ಅಂಚ ಸೊ ಆ ಒಂಜಿ ಲೇಡಿ ಪಂಡೇರು 21 ದಿನ ಆಂಡು ಮ್ಯಾಮ್ ಎಂಕ್ ಬೈಜಿ ಪಂಡದು ಬಕ್ಕೊಂಜಿ ಅನ್ನೊಂಜಿ ಕುಡೊಂಜಿ ಕ್ಲೈಂಟ್ ಒಂಜಿ ಅತ್ಯದ್ಭುತ ರಿಸಲ್ಟ್ ಬೈದಿನ ಯಾನೊಂಜಿ 1 ತಿಂಗಳೊಡ್ದು ದುಂಬೆ ಪಂತೆ ಆ ಒಂಜಿ ಕ್ಲೈಂಟ್ ಪುತ್ತೂರದ ಕ್ಲೈಂಟ್ ಇನ್ಶೂರೆನ್ಸ್ ಫೀಲ್ಡ್ ಡುಪ್ಪುನು ಆರೆಂಗ್ ದುಮ್ಮುನಾನಿ ವರ್ಮ ಅಂಟಿಗೆ ಎಂಡದೆ ತೊಂದಿನಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ಮನದಾನಿ ಕರೆಕ್ಟ್ 5 ಗಂಟೆ ಅನ್ನಗರೆ ರಿಸಲ್ಟ್ ಬೈದಿನ ಇನ್ಶೂರೆನ್ಸ್ ಫೀಲ್ಡ್ ಲೇಡಿ ಉಪ್ಪುನು ಅರೆಗು ಬಯ್ಯ ಮನದಾನಿದ 5 ಗಂಟೆ ಅನ್ನಗ ಇನ್ಶೂರೆನ್ಸ್ ಒಂಜಿ ಚೆಕ್ ತಿಕ್ಕದಿ
ಇತ್ತನ್ಗೆ ಅಂಚ ಅರ್ನಲ್ ಒಂಜಿ ಟಾರ್ಗೆಟ್ ಇನ್ಶೂರೆನ್ಸ್ ಫೀಲ್ಡ್ ಸ್ಯಾಲರಿ ಬೇಸ್ಡ್ ಉಪ್ಪುನಕ್ಲಿಗೆ ಗೊತ್ತು ಟಾರ್ಗೆಟ್ ಎತ್ ಕಷ್ಟ ಉಂಡು ಮಾಡೋದು ಸೊ ಅರ್ನಲ್ ಒಂಜಿ 24 ಗಂಟೆ ಬೈದಿನ ಅದ್ಭುತ ಎಂಕ್ ರಿಸಲ್ಟ್ ಬಂದಿತ್ತೇರು ಆಲ್ರೆಡಿ ಒಂದೇಟ್ ಫೀಡ್ಬ್ಯಾಕ್ ಲ ಶೇರ್ ಮಾಡಿದೆ ಓಕೆ ಸೊ ಅಂಚ ಇನಿತ ದಿನ ನಿಕ್ಲೊಂಜಿ ಎಡ್ಡೆ ಶ್ರದ್ಧಾ ಭಕ್ತಿಡೊಂಜಿ ಪ್ರೇಮ್ ಅನ್ಪುಲೆ ನವರಾತ್ರಿದ ಟೈಮ್ ನಮ್ಮ ಎಂಚಿನ ಸಂಕಲ್ಪ ಮಂತನಲ್ಲ ಅವು ಖಂಡಿತವಾದ್ಲ ದೇವರು ನೆರವೇರಿಸದು ಕೊರ್ಪೇರು ಸೊ ಮಾತೆರೆಗ್ಲ ಎಡ್ಡೆ ಅವಡ್ ಪಣದು ಯಾನ್ನ ಅಪ್ಪೆಡ ನಟನ್ ಮೇನ ವಿಡಿಯೋ ಎಡೆಗೆ ಮಂತೊಂದುಲೆ ಮಾತೆರೆಗ್ಲ ಎಡ್ಡೆ ಅವಡು ಸೊಲ್ಮೇಲು